Hi friends, welcome back to my YouTube channel. ಸೊ ಯಾನ್ ಲಾವಣ್ಯಕ್ಕನ ಮೆಹಂದಿದ ಫಂಕ್ಷನ್ ಬ್ಲಾಗ್ ಪಾಡ್ದಿತ್ತೆ ಮಸ್ತ್ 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 ಸಪೋರ್ಟ್ ಆಯ್ತು ತಿಕ್ಕದೇನು ಪಂಡ ವ್ಯೂಸ್ ಜಾಸ್ತಿ ತಿಕ್ಕದಂಡು ಅಂಚೆನೆ ವ್ಯೂಸ್ ಮಾತ್ರ ಬ್ಲಾಗ್ಲ ಕೊರೊಂದಿತ್ತಲೆ ಅಂಚೆ ನೆಕ್ಸ್ಟ್ ಟೈಮ್ ನಾ ಬ್ಲಾಗ್ ದಾದ ಪಂಡ ಲಾವಣ್ಯಕ್ಕನ ಮದಿಮೆದ ಗಮ್ಮತ್ ಸೊ ಮದಿಮೆದ ಗಮ್ಮತ್ತದ ಎಂಚ ಪೂರ ಇತ್ತಂಡು ಪೂರ ಈ ಬ್ಲಾಗ್ ತೂಲೆ ಲೈಕ್ ಮಾಡ್ಲೆ ಶೇರ್ ಮಾಡ್ಲೆ ಸಬ್ಸ್ಕ್ರೈಬ್ ಮಾಡ್ಲೆ ಕಮೆಂಟ್ ಮಾಡ್ಲೆ ಆಯ್ನಾತು ಸಬ್ಸ್ಕ್ರೈಬ್ ಮಾಡ್ತು ತೂಲೆ ಇಂಚೆನೆ ದಿಪ್ಪಲೆ ready aja takkan aku panggil itu beres akan aku arahkan teman udah nanti pagi ada ready aja ready aja adalah jana tuh jemur kita mandi memperando itu mepotu batu tuh cuat sedeng batu nih berada nampol flashlight wadu mulia flashlight లాగా ఉందండి లాగా జోరు బద్దలి కిషారన్న కేంటి కేంటు ఎంకిలిత్తే కిషారన్న కాడు పోండు ಅಂದು ಮುರಡಿಂಚೆ ಚಾಲ್ತಂತೆ ಐಸ್ ಕ್ರೀಮ್ ತಿನ್ನೊಂದಿಲ್ಲ ಈ ಲೆಫ್ಟ್ ಡೇ ತಿನ್ಕು ಬಾ ഞാൻ ತಕ್ಕ ಲಿಪ್ಸ್ಟಿಕ್ ಹೋತಾನೆ ವಿಡಿಯೋಸ್ ಮ್ಯಾರೇಜ್ ಆದ ಮನಸ್ಪುರ ಯಾನತ್ತು ನಾನೇ ಪಳಂಜುಂದು ಇಂದು ಬೇತೆ ಪೋಸು ಬೇತುಂದು ಹಾಯ್ ಬಲ್ಲೆ ಹಾಯ್ ಬಲ್ಲೆ एगड स्माइल कोरंतर आता एंचे स्माइल स्माइल एंचे कोई पिंतु बोले स्माइल हा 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 सुपर वाले टेस्ट में सुपर तो बोले एंचे तो और मोबाइल तो सुपर वाले
నాచికి ఏమన్నా ఉండాలి షై ఉందిలే ಅದು ವಿಡಿಯೋದು ಕಿಶೋರ್ ನೆಂಚ ಮುಂಕಿರ್ಮ ಬೇರ್ತು ಇದು ತಿಳಿ ಪೂಡ್ತೀವ ಫೋಟೋಗ್ರಾಫಿ ಪ್ರಿಯಾ ಸ್ಮೈಲ್ ಪಪ್ಪು ಬಣ್ಣ ಮಾತ್ರ ನಂದು ಸ್ಮೈಲ್ ಗೊತ್ತಿನದು ಮದುವೆ ಫುಲ್ ಬೇಕಂತೆ ಈ ಸೆಕೆಂಡ್ ಮಕ್ಕಳು ಮಾಡ್ತಾರೆ ಅಂದತ್ತ ಸತ್ಯವಾದ ಈ ಸೆಕೆಂಡ್ ದೂರ ಪೋರೆ ಮನಸ್ಸು ಬರ್ಪುಣ ಫುಲ್ ಬೆಗರ್ದೆ ಹಾಕುದು ಬಜ್ಜು ಬುಕ್ಕೆನ್ನ ಅಕ್ಕನತ್ತ ಕೋಡ ಪೋಯಿ ಅವಳು ಜಾಸ್ತಿ ವಿಡಿಯೋ ಮಲ್ಪರ ಇದ್ದಿ ಬೊಕ್ಕ ಮದಿಮಲ್ನ ಬಿದ್ದಿರ ಸಂಡೆ ಕೆಲವು ವಿಡಿಯೋಸ್ ಸೆಂಡ್ ಮಲ್ಕೊಂಡು ಅಲ್ಲಿ ಸೆಂಡ್ ಮಲ್ಕೊಂಡು ಸೊ ಇನ್ನಿತ ವ್ಲಾಗ್ ನಿನಗೆ ಎಂದು ಮಲ್ಪೆ ನನ್ನ ತಿಕ್ಕು ನೆಕ್ಸ್ಟ್ ದ ವ್ಲಾಗ್ ಇಡು ನೆಡ್ದುಂಬೆ ಮೆಹಂದ ವ್ಲಾಗ್ಲ ಪಾತ ಅಲ್ಲೆಲ್ಲ ತೂಲೆ ಜಂಡ ತೂಲೆ ಬೊಕ್ಕ ಜಾಸ್ತಿ ಮಲ್ಪರ ಇದ್ದು ಟಿಕೆಟ್ ಫುಲ್ಲರ ಪೂರ ಇಲ್ಲಡೆ ಬರ್ತದೆ ಜೆಪ್ಪಿದಿಂದ ಆಗ್ತದೆ ಡ್ರೆಸ್ ಚೇಂಜ್ ಮಾಡ್ತೀನಿ ಇದು ಪೂರ ಜೆಪ್ಪಿದಿಂದ ಆಗ್ತದೆ ನನಗೆ ಆಗ್ತದೆ ಸೊ ಇಂಥ ವ್ಲಾಗ್ ಇದೀಗ ಏನು ಮಾಡ್ತೇನೆ ನನ್ನ ತಿಕ್ಕೆ ನೆಕ್ಸ್ಟ್ ವ್ಲಾಗ್ ಬಾಯ್